ഇത്തന്നെ ഇല്ലടി ജോഷൽ വർപ്പേർ ഒഞ്ചി റെഡ് മൂജി നാല് ചോക്ലേറ്റ് ഉണ്ട് അക്കളെ കൊറണ്ട എനിക്കൊരു രുചി ഐഡിയ ഐഡിയ बस बातन की Datoni. Niku bercame. Yang kebercia. Tukang nalai bisa badu. Badu ji. Badu jana. Patra menu. Budmini buradu. Alambe chocolate tinte. Yani akkade chocolate nakkadu kattadite. Dammatun lak. Lakurji. Embelat. Mbe puji gaste. Ennangadu mobile lakkavana ba. Untu. Odi lakkavana. Illadappi. Endi? Odi gukku. Wappa. Enna jaali patra haakenda jagirte. Ag paadlaage. Hagette nikku. Mallakale paathironbe. Nikilla ಜಾಸ್ತಿ ಬಿಟ್ಟು ನೀನಾ ನನಗೆ ಅಂದ ಯಾನತ್ಯ ಇಲ್ಲದ ಟಿವಿದ ರಿಮೋಟಿಯ നമ്മ ആ ഞങ്ങടുത്ത് മൊബൈൽ കണ്ടു നമ്മ ಕಲ್ಪೊಡು ಮೇ ಎಲ್ಲೆಡೆ ಕಂಡರೆ ಕಲ್ಪನೆತ್ತು ಓದೆರೆ ಕಲ್ಪೊಡು ಬಂಗ ಬತ್ತದ ಮಿತ್ತು ಬರೋಡು ನಿಕ್ಕಲ ಎಂಚ ಗೊತ್ತಾಂಡ ಬಂಗ ಬತ್ತದ ಮಿತ್ತು ಬರೋಡು ಮೊಬೈಲ್ ತಿಕ್ಕಣತ್ತ ಪೋ ತಿಕ್ಕಣತ್ತ ಯಾರು ದಾಯಂಬೆ ಮೊಬೈಲ್ ಹಾಕದನಿ ಇತ್ತ ಸಾಲದ ಪಾಠ ಮೊಬೈಲ್ ಡಾಪ್ನೆತಿ ಅಂಚ ಮೊಬೈಲ್ ದೆತ್ತೋರಿ ರಮ್ಮಡ ಕಾಸಿಜ್ಜಿ ಅಂಚ ಓದಿರೆ ಆಸೆ ಆಪುಂಡು ಆನ್ಲೈನ್ ಶಿಕ್ಷಣ ಜೋಕುಲಿಗೆ ಓದಿರೆ ಕಲ್ಪೋಣೆ ಮತ್ತು ಕಂಡರೆ ಕಲ್ಪೋಣೆ ಒಂಜಿಲ ಗೊತ್ತಾಗ ಉಳ್ಕೊಡ್ಚಿಂಬೆ ಇಂದ ఆయన ಬುಡ್ದು ಬಲೆ ಕುಲ್ಲ ಇತ್ತೆ ಯಾನ್ ಡ್ರೈವರ್ ಮಲ್ಲ ಟಿವಿ ಕಣ್ಲಾಗಾನೆ ಬಲ ಕುಲ್ಲೆ ರೈಟ್ ಬಾಯ್ ಡ್ರೈವರ್ಲೆ ಪಾಡ್ಲೆ ಸಾಂಗ್ ಮಾನವನಾಗಿ ಹುಟ್ಟಿದ ಮೇಲೆ ಏನೇನ್ ಕಂಡಿ ಮಾನವನಾಗಿ ಹುಟ್ಟಿದ ಮೇಲೆ ಏನೇನ್ ಕಂಡಿ ಸಾಯೋ ತನಕ ಸಂಸಾರದೊಳಗೆ ಗಂಡ ಗುಂಡಿ ಹೇರಿಕೊಂಡು ಹೋಗೋದಿಲ್ಲ ಸತ್ತಾಗ್ ಬಂಡಿ ಇರೋದ್ರೊಳಗೆ ಒಮ್ಮೆ ನೋಡು ಜೋಗ ಗುಂಡಿ ಜೋಕ್ಲೆ ಬನ್ನಗ ಪನಿ ಇತ್ತು ಕಾರ್ ಜಾರ್ದು ಪೂರ್ನೆ ಏನಂದ್ರ ಲೆಪ್ಪುಲೆ ನಿಕಲು ಪಾಪತ ಎಂಕ್ಲ ಜೋರು ಇಂದಮ್ಮೆ ನಿನ್ನ ಅಮ್ಮಿರನ್ಲೆ ತೋರಡ ದಾಯಂಬ ಬರ್ಚ್ಯ ಹೆಪ್ಪಲ ಬಂಗಾತದ ಮಿತ್ತಾರಡು ಗೊತ್ತಾಂಡ ರೈಟ್ ಬಾಯ್ ఉంతలు చెప్పరండు
ಇತ್ತಿನ ಜನಕ್ಕುಲೆ ದಾಲ ಸಹಾಯ ಮಲ್ತಿಜಿಂಡ ದಾಲ ಜನ ಜೋಕುಲು ಇಂಚೆನತ ಕಲ್ವೇರಾಪನಿ ಬಂಗ ಬತ್ತದು ಮಿತ್ತು ಬರೋಡಿಗೆ ಇಂಚ ಬಂಗ ಬತ್ತು ಮಿತ್ತು ಬರ್ಪನಿ ಆನ್ಲೈನ್ ಶಿಕ್ಷಣಗೆ ಓದೆರಾದಿಪ್ಪಡು ಮೊಬೈಲ್ ಕಂಡದನಿ ಕೊರ್ಕ 1 2 3 4 ಆದ ಮತ ಹಿಂದಿನಿಂದ ಹರಿದು ಬಂದಿದ್ದು ಒಂದೇ ಮತ